Shakuntala, Shakuntala. ರಾಧೆ ಎಕ್ಕಡ ನಿಂಚ ಫೋನ್ ಅರದಂದುಂಡು ದೆಪ್ಪಿಯ phone phone ಯಾನ್ ಬತ್ತಿದೆ ದೆಪ್ಪೊಡು ಇರೆಗೆ ದೆಪ್ಪೆರ ಪೂಜಾ ಆಡಿతే ಬತ್ತತ ದೆಪ್ಪಿತ್ತೆ ಫೋನು ಯಾನ್ ಬತ್ತಿದೆ ದೆಪ್ಪೊಡು ಅಟಿಲೆ ರೀರ್ಬೋದು ಮಲ್ಕೊರ ಅಂದೆ ನೈ ಪೆದಂ ಪಾತೆರು ಚಿತ್ತೆ ಫೋನ್ ದೆಪ್ಪಿ ಸೈಯಡ್ ಬಂದ್ ದೆಪ್ಪು ದೆಪ್ಪ. ಹಲೋ ಅಂದ ಭೋಜನ ನಿಲ್ಲೆ ಯಾನ್ ಆಯನಪ್ಪ ಶಕುಂತಲ ಪಾತೆರ್ನು ಪಕ್ಷಿ ಕರೆ ಚೀಧರನ ಬೊಡಿದಿಂದ ಪನಿಯ ಹೌದಲ್ಲ ಕೇಂದಿಗೆ ಆಡ ಪಾತೆ ಅಂದ ಭೋಜನ ನಿಲ್ಲೆ ಎಂಚ ಎನ್ನ ಮಗನ ಭೋಜನ ಮದ್ಮೆನ ಬಾರಿ ಗೌಜಿಡಾತು ನಮ್ಮ ಬಾರಿ ಗೌಜಿಡಾತನು ಪಲ್ಲಕ್ಕೆ ಈಯರ್ ಪಾತೆರ್ನು ಶಿವರ ಶಿವರಾಮನಮೆ ಈ ವೆಹಿಕಲ್ ಇಲ್ಲಡೆ ಬಲವ ಮತ್ತು ಏರ್ನ ಫೋನ್ ಏರ್ನಯ ಶಿವರಾಮನೇ ಆ ಇಲ್ಲಡೆ ಬರೀರ ಬನ್ನೇನೆ ಈ ವೆಹಿಕಲ್ ಇಲ್ಲಡೆ ಬಲ ಎನ್ನ ಮಗಕ್ಕೆ ಭೋಜಕ್ಕೆ ಎಂಚಿತ್ತಿನ ಪೊದುಮಲ್ತು ಪಾಡಿಯ ಮಾರೆ ಈ ವೆಹಿಕ್ ಎಂಜಿನ ಸರಿ ಮೇ ಎಂಚಿನ ಸರಿ ಹೊರವರ ಸರಿ ಉಲ್ಲಲ್ ಹೊರವರ ದಾದ ಭೂತ ಬರ್ಪಣಂದು ಗೊತ್ತಾಗು ಜತ್ತ ಈ ಶಿವರಾಮ ಈ ವೆಹಿಕಲ್ ಇಲ್ಲಡೆ ಬಲ ಇತ್ತೆ ಅಲ್ಲಿ ಮಸೀದು ಪೋಯಿನಿ ವೆಹಿಕಲ್ ಇಲ್ಲಡೆ ಬಲ ಇಲ್ಲಿ ಆ ನಮ್ಮನೆ ಮಸೀದು ಪೋಯಿನಿ ನಮ್ಮ ದಾದ ಮಲ್ತದ ಆ ನಮ್ಮನೆ ಮಸೀದು ಪೋಪಿ ಅಂಗೆ ಶಕು ನಮ್ಮ ದಾದ ಮಲ್ತದೆ ಜಮ ದಾದೆ ಮಲ್ತದ ಪೊದು ಒತ್ತೊಂದು ನೀರತೆ ಎಡ್ಡೆ ಗುಣತ್ತ ಎಡ್ಡೆ ಲಕ್ಷಣದ ಬಂದು ಒತ್ತೊಂದು ನೀರತೆ ಇಂಚ ಮತ್ತ ಆಪು ಬಂದು ಎಂಕು ಗೊತ್ತುಂಡೆ ಅದು ನಮ್ಮ ದಾದ ಮಲ್ತದಂದ ಅಲ್ಲಿ ಈ ನಮ್ಮನೆ ಮಸೀದು ಪೋಪಿನಿ ಹೊರವರ ಸರಿ ಉಲ್ಲಲ್ಲಿ ಹಾ. ಹೊರವರ ದಾದ ಭೂತ ಬರ್ಪುಣಂದು ಗೊತ್ತಾಗು ಜೊತೆ ಮಾಮಿ ಕತ್ತಿ ಉಂಟು ಈ ರೋಡಿಗೆ ನಡು ನೀರು ಕೈ ಬಿಡ್ತು ಮತ್ತೆ, ಕತ್ತಿದೆ ಮಗ ಬೆಂಡೆಕಾಯಿ ಮುರಿಯರೆ ಬೆಂಡೆಕಾಯಿ ಮೂರರಿಗೆ ಬೆಂಡೆಕಾಯಿ ಬೇಲೆ ದಾಲ ಮಲ್ಪುನ ಬೊಚ್ಚು ಮಗ ಬೆಂಡೆಕಾಯಿ ಮತ್ತೆ ಯಾನೆ ಮೂರು ಈ ಪೂ ಮಗ ಉಲಾಯಿ ಪೂ ಕುಲುದು ಬೇಜಾರಾಂಡ್ ಅಂತ ದಾದಾಂಡಲೊಂಜಿ ಬೇಲೆ ಮಲ್ಪುಗ ಅಂದ್ ಕುಲುದು ಬೇಜಾರಂಡ ಮಗ ಉಂಟು ಮಗ ನೇ ಓಶೆ ಕುಲ್ಲುದು ಬೇಜಾರ್ ಬಂಡ ಬಾಲೆಗೆ ಉರುವಾಡು ಬಂದಿನಿ ಉರುವಾನಂದ ಹಾ. ಉರುವಾಂಡ ಮಗ ಟಿವಿ ತೂಲ ಹಾ. ಪ್ಯಾಂಟ್ ಮಾಮನ ಕತೆ ಓದು ಅವು ಪ್ಯಾಂಟ್ ಮಾಮತ್ತ ಫ್ಯಾಂಟಮ್ಯಾ ಗೊತ್ತುಂಡಿ ಹೊರ ಉಲಾಯ್ಪಾಡು ಪ್ಯಾಂಟ್ ಮಾಮನ ಕತೆ ಓದು ಭೂತದ ಕತೆ ಭೂತದ ಕತೆ ಬೊಚ್ಚು ಮಗ ಭೂತದ ಕತೆ ಮಾಮಿ ಕತ್ತಿ ಉಂಡು ಕತ್ತಿ ಹೊಂಡಿ ಎಂಕ್ ದಾದೆ ಗೊತ್ತಿಯಾ ಕೋಡೆ ತೀರಿ ಬೈಯಾಡು ಕುಜಲ್ ಕಟ್ ಮಲ್ಕೊಂಡಿತ್ತೀನಿ ಅವು ಕತ್ತಿರತೆಯ ಇರೆಗ್ ಪ್ರಾಯ ಅಂಡು ನನ ಯಾವು ಏನರ್ಥ ಜಾಸ್ತಿ ಪ್ರಾಯ ಮೇರೆಗಾಂಡ ಮಾಮಿ ಕತ್ತಿ ಉಂಡು ಕತ್ತಿ ಕಡಿಮೆ ಕಲ್ಲದ ಮಿತ್ತುನು ಬಾಲೆ thanks ನಿಕ್ಕಲ್ ಕುಲ್ಲೆ ಎಂಚಿನಂದೆ ಪಣಿಯರ ಪೂಜಿ ಅತ್ತ ನಿಕ್ಕಲ್ ಕುಲ್ಲೆ ಹೊಚ್ಚ ಮಗ ಎಂಕು ಉಂಟೋನು ಮಲ್ಲಜ್ಜಿ ಮಗ ಎಂಕ್ ಉಂಟು ಅತ್ತ ಕುಲ್ಲೆ ಹೊಚ್ಚ ಮಗ ಉಂಟೋನು ಮಲ್ಲೆ ಮಲ್ಲಜ್ಜಿ ಕುಲ್ಲೆ ಶಿವರಾಮ ಈ ವೆಹಿಕಲ್ ಇಲ್ಲಡೆ ಬಲವ ಎನ್ನ ಮಗಕ್ಕೆ ಭೋಜಗೆ ಎಂಚಿತ್ತಿನ ಪೊದು ಮಲ್ತು ಪಾಡ್ಯ ಬಾರೆ ಈ ವೈಕ್ ಬತ್ತನ ಬಲ ಈಯೆ ಓಡಿ ಬಲ ಯಾನು ಸಾಧಾರಣ ಒಂಜಿ ಆಜಿನೊಂದು ಪೊದು ಮಲ್ತೇವೆ ನಾರಾಯಣ ಐಟ್ಲ ಪೂರ ರಡ್ಡ ರಡ್ಡ ಜೋಕ್ಲ ಅದು ಜಾಲಿಟಿಲ್ಲ ಮಾತೇರ್ಲ ಕೋಡೆ ರಡ್ಡ ಜೋಡಿ ಸಿಂಗಾಪುರ ಹೋಗೋಣಿಗೆ ಸಿಂಗಾಪುರ? ಬಲ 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 ಎಂಚು ತಿತ್ತು ಬಲಮೆ ಉಂಡು ನಾನೆ ನೆಕ್ ವ್ಯವಸ್ಥೆ ಉಲ ಇದ್ಯಾ ಎಂಚಿನಕ್ಕೆ ಓಲ ಕುಲ್ದಿನಿ ಶ್ರೀಧರಣ್ಣ ಮರ್ಮಲ ಎಂತ ಕುಲ್ಲಲ್ ಪೋಯಿ ನಿಮ್ಮಲು ಹೌದಾ ಆ ಒಂದು ನಿಮಿಷ ಯಾನಿದ್ರೆ ಬಕ್ಕವಾತಿರುವೆ ಇಂಚಿ ಬಲ್ಲ ನೀ ಮದ್ಮೆ ಆಪಿನ ಗ್ಯಾರಂಟಿ ಮಾರೆ ಯಾನಿ ಪಾಪದಕ್ಲೆ ಮಾತ್ರ ಪೊದು ಮಲ್ಪುಡು ಮಾರೆ ಮಲ್ಲಕ್ಕನ ಜೋಕ್ಲೆ ಪೊದು ಮಲ್ಪು ಜಾನ್ ಮಲ್ಲಕ್ಕನ ಜೋಕ್ಲು ಪೊದು ಅದು ಅಕನಾತಿಗೆ ಪಾಪ ಮಾತ ಪಾಪ ನಿಕ್ ಮದ್ಮೆ ಗ್ಯಾರಂಟಿ ವಾನಮ್ಮದ ಪೊಣ್ಣು ಕೊಡು ಕ್ಲೀನ್ ಬರಡು ಶಿವರ ಮಾಡ ಪನಮ್ಮ ದಾಯಪಂಡ ಎನ್ನ ಅಪ್ಪೆಮ್ಮೆ ಬಜಿ ಪಾಪ ಅಂಚೆ ಪಾಪದ ಪೊಣ್ಣೆ ಅವಡು ಬೊಕ ಪೊಣ್ಣು ಕೊರ್ಲು ಬೋಡು ಮಂಗ ಬಾರಿ ಬರುಲ್ಲ ಅಂಚೆ ಬೊಕ ಪೊಣ್ಣು ಪಾತರ ಬಾಯಿ ಬರಂಗ ನಾವು ಛೆ, ಈ ರೆಂಚಿ. ಪನ ಪಾತರ ಎಲ್ಲ ಒಂದು ಅರ್ಥ ಜಾಯ್ ಕೊನ್ನಿ ಒಂದು ಗುಣತ್ತ ಬೋಡು ಎನ್ನ ಅಪ್ಪೆಮ್ಮೆ ಪಾಪದಾಕ್ಲ ಅಂಚೆ ಅದು ಕಡೆ ಮುಟ್ಟ ಎನ್ನ ಅಪ್ಪೆಮ್ಮನ ತೂಪಿನ ಕೊಂಡು ಓಡು ಮಾತಾ ಜೋಗು ಇಲ್ಲ ಅಲ್ಪ ಮಾತ ಕೊಂಡು ಜೋಗುಲು ಅಂಚೆ ಪೊಣ್ಣು ಪದ ಪನಡು ಸಿಂಗರ್ ಅವಡು ಆಹಾ ಪೊಣ್ಣು ಸಿಂಗರ್ ಸಿಂಗರ್ ನಿಕ್ಕ ಟೇಪ್ ರೆಕಾರ್ಡಿಂಗ್ ಮತ್ತೆ ಈ ರೆಂಚಿನಿ ಮಾಂಗ ಜಾತಿದೆ ಪೊಂಜವು ಎನ್ನ ಅಮ್ಮೇರು ಪೊದು ಮಾಲ್ದಿನಿ ಮುಕ್ಲೆ ಗೊತ್ತು ನನಗೆ ಗೊಲ್ಲು ಗೊಲ್ಲು ನೆಟ್ಟು ಕೆಲವು ಪಾಪದ ಪೊಂಜೋಗುಲಲ್ಲ ಆ ತೋಲಮ್ಮ ದಾನೆ ಸಕ್ಕಕ್ಕ ಒಂದು ಮರ್ಮದ ಅಂಚ ಇಂಚ ಫೋನ್ ಮಲ್ತಾರತ್ತ ದಾನೆ ವಿಷಯ ಪೋಡು ಮಾರೆ ನಾನು ಫೋನ್ ಮಲ್ತೆ ತನಿಕ್ ಅನ್ನಂದು ಎನ್ನ ಮಗಕ್ಕ ಬೋಜಾಗಿ ಇಂಚಿತ್ತಿನ ಪೊದು ಮಲ್ತು ಪಾಡಿಯ ಮಾರೆ ದಾಳ ಬಾತಾರ ಚಕ್ಕಕ್ಕ ದಾಸವಣ್ಣನ ನಾ ಜೋಗುಲು ನನಗೆ ಗೊತ್ತಿದೆ ದಾಸವಣ್ಣಿ ಗುಮಾಸ್ತೆ ದಾಸವಣ್ಣಗ ನಾಲ್ ಜೋಕುಲು ಸುಚಿತ್ರ ಸೌಪರ್ಣಿಕ ಸೌಗಂಧಿಕ ಕೊಂಚ ಸುಕುಮಾರಿ ನಾಲ್ ಬಂಡೇನು ಸುಚಿತ್ರ ಆಲ್ ಮಲ್ಲಾಲ್ ಬಾರಿ ಗುಣ ತವಾಲೆ ಯಾನ್ ಯಪ್ಪ ಇಲ್ಲಡೆ ಬಂಡಲ ಆಲ್ ಪತ್ತರಂಟೆ ಬಂಡಲ ಆಲ್ ಚಾದರಂದೆ ಜಲ ಮಧ್ಯಾಹ್ನ ಒಂಜರಂಟೆ ಬಾಡಿಗೆ ಒಣಸ್ಮಲ್ ಬಂದ ಆಲ್ ಬೇರೆ ಜಲ ಯಾನ್ ಪೋಪಿಲ್ಲ ಸಾಧಾರಣ ಅವೇ ಟೈಮ್ಗೆ ಬಂತ ಆಂಡಲ ಪೋಪಿನಕಲ್ ಬರ್ಚಮ್ಮೆ ಬ್ರಹ್ಮ ಬ್ರಹ್ಮ ನಾರಾಯಣ ಒಂಜನೆ ಅವು ಸೃಷ್ಟಿ ನಿಕಲನೆತ್ತ ಮುಜ್ಜಿಲ ಆಂಡೆ ಅಂಚ ಅಮ್ಮೇರ್ ಮನ್ಪಿನಿ ಆಯ್ತು ಅವು ಉಂಡು ಉಂಡು ಇಂಜಿನ ನೀರು ಹೊರ ಹೊರ ಅಲ್ಲಿ ಸರಿ ಪೋಲೆ ಶಿವರಾಮ ಹೊರ ಹೊರ ದಾದ ಕುಲ ಬರ್ಕೊಂಡು ಗೊತ್ತಾಪು ಜತ್ತ ದಾದ ಚಕ್ಕಕ್ಕ ಕುಂಟ್ಲೆಗೆ ಕುಲೆ ನೆಡ್ದು ಮಿತ್ತು ಕುಲೆ ಉಂಡಮ್ಮೆ ಈ ಎಂಚಿನೆ ವಾಕುಲೆ ನೆತ್ತಾದ್ರು ವಾಕುಲೆ ಒಕ್ಕಡೆ ಮರಳು ಕೊಂಜೋಕುಲೆ ಯಾಪಲಂಜ ಅಪವಾದ ಮಾಡ್ರೆ ಬಲ್ಲಿ ಭಾರಿ ಗುಣ ತವಾಲೆಯ ಇದು ಜನ ಸೆಲೆಕ್ಟ್ ಅಣ್ಣ ಓ ಅಮ್ಮ ಅವೆನ್ನ ಬುಡದಿ ಮಾರ ಮಾರಿ ಈತ ಫೋಟೋ ಎನ್ನ ಬಿಡದಿನ ಫೋಟೋ ಮಾರಿ ನಿಕ್ಕೆ ಅಂಚತ್ ಯಾನ ನೀರು ಪತ್ತೊಂದರ ಬಿರವಡಿ ಎನ್ನ ಫೋಟೋ ಜನಕ್ಕೆ ಅಂದ್ ಯಾನ ನೀರು ಪತ್ತೊಂದು ಊರೇ ಹೊಂಜೋರು ನಿಂಚ ಪತ್ರ ಮರಲ ಇಂಕೆ ಇಂಚಿರ್ದು ಶುರು ಮಾಡ್ಕೊಂಡೆ ಬೊಕ್ಕ ಆ ಫೋಟೋ ಐತಿದಾಯ ದೀತೀನಿ ಎನ್ನ ಆಲ್ಬಮ್ ಎನ್ನ ತಬಕ ಐದು ಅಂಗ ಹೋಯ್ತು ನಾನು ಆ ಬಿಡು ಬಿಡು ಬಂಡ ಎನ್ನ ಬಿಡಿದೆ ಅವು ಮರಲೆಲ್ಲ ಮಾತ್ರ ಜಾಗ್ರ ಶ್ರೀಧರಣ್ಣ ಅವೇ ಅವಲೇ ಅವಲೇ ಇಂಚಿ ಬಲ ಈ ಮೇಕ್ ಬಲ ಇಂದು ಮಾತ್ರ ಪಾಪದ ಪಂಜೋಗು ನೆಟ್ ಸೆಲೆಕ್ಟ್ ಮಾಡು ಮಾರಿ ಶಿವರಾಮ ಇತ್ತೆ ನಿಕ್ಕು ತೂವಡ ತುಗ ಅವು ಎಂಚಿನ ಕುಲೆ ಎಂಕು ತೋಡು ತೂವಡಲೆ ಕುಲೆ ಅದೇ ಕುಲೆ ಸುಚಿತ್ರ ಈತ್ ಹೋದ ಮಲ್ತೇನ್ ಮುಕ್ಲೆ ಎಂಚಲ್ಲ ಮಗ ಸೌಖ್ಯ ನೆಕ್ ರಡ್ಡೆ ಸೌಖ್ಯ ಹೆಚ್ಚಿಯ ನಾವು ಕೊಂಡು ತೆಲಿಪುನಾಗ 32 ಕೂಲಿಲ್ಲ ಕ್ಲೀನ್ ತೂಜನೆ ಅಪ್ಪ ಮುಕುಲ್ ಅನ್ಪಡಿ ಕುಲೆ ವಿಶ್ವಾಸಿ ಭೂತ ಯಪ್ಪಲ್ ಒಂಜಿ ಪುಂಜೋಗ್ಲೆ ಕಂಚ ಅಪವಾದ ಮಾಡ್ರೆ ಬಲ್ಲಿ ಮೇರೆ ಶ್ರೀಧರಣ್ಣ ಮಂಡೆ ಸೌಖ್ಯ ತಮ್ಮ ಇಲ್ಲಡೆ ಬೋದಿತ್ತೆ ಮಗ ಒಪ್ಪೊಬ್ಬರ ಹುಷಾರ್ಲೇ 22 ಮಾತ್ರ ಉಂಟು ದಿನಕ್ಕೂ ತೊಂದ್ರೆ ರಡ್ಡು ರಡ್ಡೊಂದು ಆತನ ಬೆಲ್ ಮೂಜಿನ ಬೆಲ್ ಅನ್ಕೋ ಆತನುಂಟು ಪಾಪ ನಮ್ಮಿ ನಾಲ್ಕು ಪುಂಜೋಗ್ಲು ಉಂಡಾಯ್ತು ಅಂಡೆ ಇಂದು ಮೆತ್ತಿನಕ ಮಾತ ಕೇಂದ್ರ ನೀನು ಸೌಖ್ಯ ಅಲ್ಲಿ ಎಲ್ಲಿ ಸುಕುಮಾರಿ ಕುಲ್ಲೆರ ಬರ್ಕೋಣ ಅಂತ ಎಲ್ಲಿ ಮೆತ್ತಿನಿಂದ ಸೌಖ್ಯ ತಮ್ಮ ಕುಜಾಲುಂಜಿ ಅಂಬಡೆ ಸೂಡಿ ಬಾಡೋಡು ಮಗ ಬುಡ್ರೆ ಬಲ್ಲಿ ಪಾಪ ಪೋಡಿವೆ ಐಕು ಅಣ್ಣ ಸೀರೆ ಕೆಂಪುದ ಜಾಸ್ತಿ ಕುತ್ತಾರೆ ಬಲ್ಲಿ ಅಮ್ಮ ಅವು ಬೋರಿ ಬೆರಿ ಬಾತು ಹೊರ ಹೊರ ಅಂದಾಜ ಅವಮ್ಮ ಅಂಚ ಏತು ಗುಣ ತಬಾಲೆ ಅವಾಗ ತಮ್ಮಲೆಲ್ಲ ಮಾವಿಲ್ಲ ಇಂಚಮ್ಮ ನಿಕ್ಲೆ ನಿಡೆ ಮುಟ್ಟ ಕೌಂತುದು ಕಲ್ಲಡ ಹಾಕೊಂಡು ಅವನ ಈತು ಗುಣ ತಬಾಲೆ ಅವ ಮುಗುಳು ಅನ್ಮನಿ ಕುಲ ವಿಶ್ವಾಸಿ ಅವ ಎಡ್ಡ ನಂಜ ಅನ್ಕೊಂಡ ಅಂದಿಯ ತುಲ ಒಂಜಿ ಗುಣ ಓಡೆ ಮುಟ್ಟ ಗುಣವಣ್ಣ ಪುಣ್ಣು ಬಾಲೆದ ನಮ್ಮ ಹಿರಿಯ ಕುಮಾರ ಕುಲೊಂದ ಹಿರಿಯ ಇಲ್ಲ ಹಿರಿಯ ಮತ್ತೆ ನರೇದನು ಮಾರೆ 47 ಅತ್ತ ಅಂಚತ್ ಆಂಡೆ ಎಂಚಿನಲ್ಲ ಅವದು ಆ ಪುಣ್ಣು ಬಾಲೆ ಕುಲ್ಲು ಜತ್ತ ಹಿಂಗೆ ಅವು ಖುಷಿ ಆಯ್ತು ಒಂಜಿ ಒಂಜಿ ಗೌರವ ಒಂಜಿ ಪ್ರಾಯದಕ್ಲೆ ಒಂಜಿ ಕೊರ್ಪಿನ ಗೌರವ ಕುಲ್ಲಮ್ಮ ಒಂಜಿ ಕುಸ್ತೆ ತಂದವಳು ಎಂಚ ಒಂಜಿ ಕುಸ್ತೆ ತಂದು ಕುಲ್ಲು ಮಗ ಎನ್ನ ಇಲ್ಲಗ್ ಬತ್ತದು ಏನನೇ ಕುಲ್ಲರೆ ಪನ್ಪಿನ ಈರು ಈರ್ ಕುಲ್ಲೆ ಯಾನ್ ಬಾಜಲ್ ಕನಕ ಅಮ್ಮ ಅವು ಆಲೇನಾ ಆಲೆ ಮಾರಾಯ ಆಲೆಯ ದಾದಮ್ಮೆ ನಾರಾಯಣ ನಾಲ್ ನಾಲ್ ಕಣ್ಣು ಆಜಿ ಆಜಿ ಕುರುಪು ತೋಜುನು ಮಾರಾಯ ದೇಶ ಮದ್ಮೆ ಅದು 14 ದಿನೋಡಿಂಚೆ ಉಂದುವೆ ಅವಸ್ಥೆಯ ಓ ರಾಮದೇವ ಎಂಚ ಬದುಕ್ಯಾರ ಮಾರ ನಿಕ್ಲು ಓಟಿಗೆ ಹಾಕುಡಿಯ ಛೇ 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 ಕುಲೇಕ್ ಫಸ್ಟ್ ಟೈಮ್ ಮದ್ಮೆ ಹೇಳ್ತೀನಿ ಎಂಚಿನ ಚಕ್ಕಕ್ಕ ಯಾನ್ ಫಸ್ಟ್ ಟೈಮ್ ತೂಪುನಿ ಮಾರ ಈ ನಮ್ನೆ ಒಂದು ಛೇ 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 ಮದ್ಮೆ ಎಂಚಿನ ಈತು ಏನಯ್ಯ ಅಂದಿ ಮಾರ ಹೌದಾ ಅಂಚಾಯಿನಿ ಅವು ಆಂದಲ ಒಂದೊಂಜಿ ಕಪ್ಪು ಅಂಡಲ ಲಕ್ಷಣ ಅದೇ ಅಂಚಿನನೆ ಕುಡೊಂಜಿ ಬೋಡ ಪೊಣ್ಣುದಾನೆ ಅಂಚ ಮಕ್ಕಳು ಮಂಡ್ಯ ಶಬ್ನ ಅವುಲ್ಲ ಪೊದು ನಾಡುವೆ ಅಂಚ ಮಾರಿ ಅಲ್ಲ ಅವಧಾನೆ ಅಂಚಾಯಿನಿ ಶೇ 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 ಸೆಲೆಕ್ಟ್ ಆಂಡ ಓ ಅವು ಪೊಣ್ಣನ ಅಪ್ಪೆ ಮಾರಾಯ ಅವು ಎಂಚಿನಿ ಆಗ ಒಂದು ಮದ್ದೆ ದೇವರ ಜನಕ್ಕೆ ಮದ್ವೆ ಆಪಿಜಿ ನಾನು ಆಯ್ ಪೊಣ್ಣು ಇಮೇಜ್ ಅಪ್ಪೆ ಸೋಚ ಅಂಚತ್ತು ಮಾರ್ಲೇ ಅಲ್ಲ ದಾದ ಮಲ್ಪುನಿಯ ಗಡಿಬಿಡಿ ಮಲ್ಪೊಚ್ಚಿ ಚಕ್ಕಕ್ಕ ಕಾಂಡೆ ಬೋಜಿ ಇಲ್ಲಡೆ ಬತ್ತಿ ಭೋಜಗಡ ಬತ್ತೆ ಅಂಜೆ ಇದೆ ಏನು ಬಣ್ಣ ಕೋಡ ಎರಡು ಮೂಜಿ ಪುದು ಹೊರಾನೆ ಎತ್ತು ಬೆದವತ್ತಿ ಗಿಡ ಮಗ ಅಂಚ ಜಪ್ಪುನಗ ಬತ್ತ ನಿರ್ಪುಣಗೆ ನಿಂಗೆ ಭೋಜಿ ಬಾಯಿ ಒಟ್ಟ ನಿಲ್ಗೆ ದಾದ ಎಂಚಿ ಸಾವಿರದ ಪುದು ಮಲ್ತಾರೆ ಲಕ್ಲೆ ಶಿವರಾಮಣ್ಣ ಎಂಚಿನೇ ಇಲ್ಲ ನೀವು ಚಿತ್ರ ಫಿಲ್ಮ್ ತುಲೆ ಕಾಪುನ ಮಾಡ್ರೆ ಎಂಚಿ ಸಾವಿರದ ಪುದು ಇರ್ನ ಈ ಆನ್ಮೆ ಕುಸಲ್ವಾತಿರತ್ತೆ ಅಪ್ಪಲ್ಲ ಎಂಟೊಂದು ಜಾಸ್ತಿ ಆಗಿ ಕುಸಲ್ವಾತಿ ಆಂಡೆ ಅಂಚೆ ಅಂಚೆ ನೀನು ತೂನಗಂದು ಅಂದಿ ನಾನು ಟೆಸ್ಟ್ ಮಾಡ್ತೀನಪ್ಪ ಆಂಡಲ ಹಿಂಗೆ ಡೌಟ್ ಇತ್ತು ನಾನು ಸರಿ ಬಲ್ಲಾಗ ಫೋನ್ ಮಾಡ್ತೇನೆ ನೀ ಗೊತ್ತು ಜಾಮೆ ಸರಿ ಬಲ್ಲಾಡು ವಾದಿರಾಜ ಅರೆಸ್ಟ್ ಬಂದು ಜನ ಕುಲೆ ಕುಲೆ ಬಿಡ್ಬಾವ ಜನ ಉಂಟ ಸರಿ ಬಲ್ಲಾಡು ಬಾರಿ ಮಲ್ಲ ಆ ಜನ ಪಾಪದ ಕಡೆ ಕುಲೆ ಬಿಡು ಬೇರೆ ಬರ್ತಿತ್ತು ಊರ ಮಲ ಮಲ್ಲ ಲಡೆ ಮಾತ್ರ ಧರಮ್ ಸಿಂಗ್ನ ಖರ್ಗೆನ ಮುಕ್ಕಲ ಮಾತ ಕುಲೆ ಬಿಡ್ಪಾವನ ಜನ ಯಾನ್ ಬಕಾಡ ಸೂರಜ್ರ ಬಂದದ್ದು ಇನ್ಫ್ಲೂಯೆನ್ಸ್ ಮಾಡ್ತದೆ ಮಾತ ಒಟ್ಟಾರೆ ಬರ್ತಾಂಡಿ ಇನಿ ಬಯ್ಯ ಎನ್ನ ಕ್ಲಾಸ್ಮೇಟ್ ಆದಿನ ಕ್ಲಾಸ್ಮೇಟ್ ಒಟ್ಟು ಇತ್ತೆ ಒಲ್ತು ಮಾತಾಗಲ್ತೆ ಅಂತ ಗೊತ್ತಾಯ್ತು ಅಂದಮೆ ಅಯ್ಯ ವಾದಿರಾಜ ಅರಸು ಒಟ್ಟಾರೆ ಯಾನ್ ಪೊದು ಮಲ್ಪೆರ ತೀರ್ಥನಿಗೆ ಎಂಕ್ ನೇನು ಕ್ಲೀನ್ ಮಲ್ಪೆರ ಎಂಕ ಅವಂದ ಕುಲೇನಿ ಅನ್ನ 5 ನಿಮಿಷ ಕರಪುರೆ ಫಸ್ಟ್ ಟೈಮ್ ಏರೇ ಅಮ್ಮ ಪರವಾಗಿಲ್ಲ ಪರ್ಲೆ ಆಮ ಯಾನ್ ಈ ಮುಟ್ಟ ಮುಲೊಂಜಿ ಬಾಜಲ್ ಬರಲ್ಲ ಪೋತಿನ ಉಂಡ ಅತ್ತು ಪರ್ಲೆ ಆವಮ್ಮ ಈ ಪೋಯಾನ್ ಪರ್ ಪರಿಯ ಓಡೆ ಪರ್ಪುಣಿ ದಾದ ಕಲತ ನಿಂಗೆ ಏರೇ ಗೊತ್ತು ಮಾರ್ರೆ ಇಲ್ಲ ಜೋಕುಲ್ ಬಾಳೆ ಮಾತಪ್ಪನಾಗ ಚಾ ಚಾ ಗೊತ್ತು ಚಾ ಅಂಚೆ ಅಂಚೆ ಬಲ್ಲಿ ಮಾರ್ರೆ ಜಬರ್ದಸ್ತ್ ಮಾತಾ ಇಲ್ಲ ಪರ್ಲೆ ಆಮ ಪರ್ಪೆ ಬರೋಡಿಗೆ ಟೇಸ್ಟ್ ಪಾನ ಪರಿಯ ಪರಿಯ ಸರಿ ಸರಿ ಓಡೆ ಕೂತ್ಲೆ ಅಮಸಾರ ಮಾಡ್ಕೊಟ್ಟು ಮಾರ್ರೆ ಒಟ್ಟಾರೆ ನಿಂಗೆ ಎರಡು ಮೂರು ಜೋಕುಲ್ ಅಲ್ಪನಾಗ ಒಟ್ಟಾರೆ ಸೈಪುಣ್ಯ ಪರಿ ಪರಿ ಕಲತ್ತದಲ್ಲ ದಾದನ ಅಮ್ಮ ಸಕ್ಕರೆ ಬಾರ್ದು ಉಪ್ಪು ಬಾರ್ದು ಮಗ ಅಂಚಾಂಬರಲ್ಲಿ ಪ್ರಾಯದಕುಲು ಸಕ್ಕರೆ ತಿಂದ್ರೆ ಬಲ್ಲಿಂದು ಉಪ್ಪು ಬಾರ್ದಿನಿ ಬರ್ಲೆ ಬರ್ಲೆ ಪರಿ ಪರಿ ಓಡೆ ಬರ್ಪುಣಿ ಕೈಪುಣು ಮಾರ್ರೆ ಮಾರಿ ಪರ್ ಕುಸಾಲ ಪರ್ಬಂಡ ಪರು ಪರು ಒದು ಮಲ್ತದತ್ತ ಪರು ಅಂಚಾಂಬರಲ್ಲಿ ಚಕ್ಕಕ್ಕ ಇಲ್ಲಡೆ ವಾತಿನ ಜಬರ್ದಸ್ತ್ ಮಾತ ಪರು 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 ಪರೋಡ ಪರಿಯ ಅಮ್ಮ ಪ್ರೇಥವೇ ಮಾಮು ಗೊಂಚೂರು ಟೇಸ್ಟ್ ಬೇರೆ ಬಂದು ಮಗ ಮಾಮಣ್ಣ ಬರ್ಲೆ ಬದುಕೆರೆ ಕಲ್ಪುನಂಚ ನಿಂಗ್ಲೆ ಇತ್ತ ಬಂದ್ಲೆ ಬಾ ಬಾರ್ ಅಂದ ಪೆರ್ಮರ್ದಲ್ಲ ಕಾಣು ಮನುಷ್ಯ ಐಗ್ಲ ಬರ್ಲೆ ಒಳ್ಳೆ ಐಗ್ಲ ಎಂಚೋಂಡು ಎಡ್ಡಂಡು ಎಂಚಿನ ಪುಲೆ ಮಾರ ದಾದ ಮಾರ್ರೆ ದೇವ್ರನ್ನ ತೋಷ್ಟು ನಿನ್ನ ಅಮ್ಮ ಕೊಡು ಮಂಡೆ ಪೋಸ್ಟ್ ಮ್ಯಾನಿಯಾ post man post man Kukke Kukke ಅವೇ ಉಲೇ ಬರ್ಪುಜೆ ಪೋಡಿವೆ ಪುದರಿಯನ ಪುದಾರೆ ಕುಕ್ಕೆ ಪುದಾರಿ ಎಂಕಲ ಬರಬಿ ಚೊರೆ ಬರಬಿ ಪ್ರಕಾಶ್ ಅನ್ನಿ ನಿಕಲ್ ಪುಕ್ಕೆ ಅಂತ ಎಂಕಲ ಲೈನ್ಗಳ ಮೇರೆತ್ತ ಎಂಕಲ್ ಅಂಚಿಲ ಮೇರೆ ಎಂಕಲ ಇಲ್ಲದ ನಾಯಿ ಮೇರೆ ಶ್ರೀಧರಣ್ಣ ಈ ಏರನ್ನ ಬೆರಿ ಬರ್ತೀನಿ ಈ ಜನ ಬೆರಿ ಬರ್ತೀನಿ ದಾದನ ನಾಯಿಗೆ ದಾದ ತುಯಿಲೇಕ ಅಪ್ನ ದೇವರೇ ಮೇರೆ ಗೊದು ಮಾಡ್ತೀನಿ ಯಾನೆ ಏರ ಬಂತೇರು ನಾಯಿದ ಆ ಜನ ಪುಕ್ಕೆ ಅಂಚೆ ನಾಯಿ ಬೆರಿ ಬರ್ತೀನಿ ಪುಕ್ಕ ಗೊದು ಮಾಡ್ತೀನಿ ಯಾನೆ ಬರಬಾರ್ದು ಬಾರಿ ಬಂಗಾಣ ಬಾರಿ ಏರ್ ಕೊರ್ಪೇರಿ ಮುಸುಂಟುಗು ಬಾರಿ ಬಂಗಾಣ ಮಕ್ಕ ಗೊದು ಮಾಡ್ತೀನಿ ಯಾನೆ ಸೆಕೆಂಡ್ ಹ್ಯಾಂಡ್ ಮಾತ್ರ ರಾಮಗಾಂತಿ ಅಕ್ಕ ಪರಮನ ರಾಮಗಾಂತಿ ಸುಚಿತ್ರ ಮಂಡ್ಯ ಸುಚಿತ್ರ ನಮ್ಮ ಮರ್ಮಲಿಯ ಅಲ್ಲೇ ಮರ್ಮಲೆ ಕೊರ್ರ ಆಪ ಜನ ದಾದೆ ಕಾನೂನು ಮಾರ್ರೆ ಇಂಚಿನ ಲೇ ಓ ಮೇರೆ ಪುಕಾನ್ ದಾದೆ ಮರ್ಲೆಲಕ ಮಾತ್ರ ಜಾಗ್ರತೆ ಇಂಜಿನ ಎನ್ನ ಬರ್ತಾ ಜೇರೆ ಎನ್ನ ಗೊತ್ತಾಯ್ತು ಐಕ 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 ತಲೆ ರಿಜಿಸ್ಟರ್ ರಿಜಿಸ್ಟರ್ಡ್ ಕಾಗಜ ಏನ ಪದಡ ಅಕ್ಕುನ ಸೈನ್ ತಂದೆ ಸೈನ್ the ಪೊಂಜ ವಾಲ್ನ ಬುದ ಸೈನ್ ಮಾಡಿ ಗೊತ್ತಾಗ್ತದೆ ಅಪ್ಪ ಜನ ಯಾನು ಈ ಪೋಸ್ಟ್ ಆಫೀಸ್ ಖಂಡ ಮಾತ್ರ ಗೊತ್ತಾಗ ಯಾನು ಪ್ರಾಮಾಣಿಕ ವ್ಯಕ್ತಿ ಏ ಅಂಚಿನ ಲೇ ಪರಿಸ್ಥಿತಿ ಆತ ಎಡ್ಡೆ ಜೈಕ್ ಪನ್ಪಣಿ ಕುಕ್ಕಣ್ಣ ನಿಕಲ ಪರೀಕ್ಷೆ ಆಣ ಅನ್ಸೋದು ಕಾನೂನು ಮಣ್ಣ ಕಾನೂನು ಆನೆ ಸೈನ್ ಪಂಡ ಆನೆ ಅಂಚತ್ತಿ ಪನ್ಪುಣಗೆ ನೀರು ಕೊರ್ದು ಬೋಲೆ ಬಂಗಂಡು ಐಕೊಂಡ್ಯ ಬಂಗ ಆವಡ ಸ್ವಾಮಿ ಆಲೆ ಬರೋಡ ಆಲೆ ಬರೋಡ ಲೆಪ್ಲೆ ಬರಬಾಗ ಆಯುಷ್ಯ ಕಮ್ಮಿ ಸುಚಿತ್ರ ಮಾರೆ ದಾದ ಮಾರ್ರೆ ಕುಲೆ ಟ್ರಾನ್ಸ್ಫರ್ ಅಣ್ಣ ಎಂಚಿನ ಜಿಚ್ಚ ಓಡ ಮಟ್ಟ ಮರಲಿ ಬರಬಾಗು ಕಾಗಜಿ ಕೊಟ್ಟು ಹೋಗೋಣ ಕೊಟ್ಟು ತಪ್ಪಾದ ಮಾಲ ಲಕ್ಷಣ ಮಗ ಲೇ ಲಕ್ಷಣ ಬಂದ ಸೈಪಾರಿ ಗೊರ್ಚಿರೇಗೆ ಬಾಲ ಯಾನು ಇನ್ನು ಮುಟ್ಟ ಇಂಜಿನ ಬಾಲ ನಾನು ಕೂತು ಮಗ ಅಜರೆ ನನ್ನ ಬೇತ ಕಡೆಗೆ ಮಾತ್ರ ಕಾಗಜಿ ಕೊಟ್ರೆ ಇಜ್ಜ ಹೋಲೆ ಮಾರ್ರೆ ಇಂಚಿನ ಯೋಗಕ್ಷೇಮ ಏ ಎಂಚಿನ ನಿಗ್ಲು ಅಪ್ಪ ಅಮ್ಮ ನಿಗ್ಲು ಜೋಗ್ಲಿದ್ದು ಮಗ ದಾಯಿಗೆ ಮಾರ್ರೆ ಓ ಬರಬಾ ಕೊರ್ತು ಬೋಲೆ ಒಂಜೊಗ್ಲೆ ತಾಂಜದು ಬನ್ನಿ ವಿಷಯ ಬನ್ನಿ ನಾನು ಕೇಳಿ ನಮ್ಮ ಹೋಗಿದೆ ಪಾಪ ಪಂಡೆ ಮತ್ತೆ ಬಂದಿದೆ ಬಂದಿದೆ ಅದು ಬಂದಿದೆ ಅಲ್ಲ ಓ ಬೆಜ್ಜಿ ಓ ಶಿವರಾಮಣ್ಣ ಶಿವರಾಮಣ್ಣ ಅಪ್ಪಣ್ಣ ತಾನೆ ಕೂಡ ಅಪ್ಪ ಓಡಮುಟ್ಟ ಅಹಂಕಾರದ ಪರವೇ ಹೌದಾ ಬರ್ತೀನಿ ಚಕ್ಕಕ್ಕ ಮದ್ಮೆದ ಕಾಕಜಿಯ ಮದ್ಮೆದ ಕಾಕಜಿ ದಯ ಬರ್ತಾನೆ ಮೇರೆ ಶ್ರೀಧರಣ್ಣ ಏನೇ ಗೊತ್ತಿಯ ಶಿವರಾಮ ಛೇ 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 ಮದ್ಮೆದ ಕಾಕಜಿ ಪರ್ಪೋಡ್ ಮಾಡ ನಮ್ಮ ಭೋಜನ ಮದ್ಮೇರೆ ಮನಸ್ಸು ಜನ ಮಾರೆ ಮದ್ಮೆಗೆ ಮನಸ್ಸಿಜಿ ಬಂದ ಆಯ್ತು ದಾಲಜ್ಜ ಧ್ಯಾನ ಒಳ್ಳ ಕಾಕಜಿಲ್ಲ ಕುಲೆ ಬರ್ಪುಣ ಮಾರೆ ಅವರು ಮದ್ಮೆಗೆ ಮನಸ್ಸಿಜಿ ಬಂದ ನಾನು ಮದ್ಮೆದಾನಿ ಪಂಕುಜಲ ಶಿವನ ಪುಳ್ಳೆ ಕೆಲವು ಆಂಡ ಮನಸ್ಸಿಜ್ಜಿನಾಂಡ ದಾಲ ಲವ್ ಇತ್ತು ನಂಡ ಬನ್ಪ ಲೇ ಶಿವರಾಮಣ್ಣ ಮರ್ಯಾದೆ ಇಡ್ಬೋದು ಎಂಕ್ ಲವ್ ಉಂಡು 15 ವರ್ಷ ಮುಂಚೆ ಈ ಪೊದುವಾದ ಮಾತಾರ ಎಂಕ್ ನೇರ್ಪ ಕುರು ಹಾಕಿಲ್ಕೊಂಡು ಅಂಚದಾಲ ಬಂದಿದ್ದಲ್ಲಪ್ಪ ಈ ಪೊಣ್ಣು ಛೇ ಇನ್ನು ಮಂಡೆ ಹಾಳಾಪಿನ ಬೇಡ ಅಂಡಕ್ಕ ಗಡಿಬಿಡಿ ಯಾವಚ್ಚಿ ಅವೇ ಶಿವರಾಮ ಎತ್ತಿವಾಗ ಪೂರ ಸರಿ ಮಲ್ಪಿ ಇದ್ದಾನೆ ಯಾನ್ ಬಾರ್ದೆ ಬಾರ್ದೆ ವಾ ಬಾರ್ದೆ ದೇವೇದಿ ಭೋಜನೆ ಪರ್ದು ಬಿಲ್ಲು ಬಾಕಿ ಉಂಟು ಕೆಪ್ಪೆ ಗುರುವೆ ಭೋಜೆ ಒಂಜಿ ಬಟ್ಟ ಗಂಗಸರ ಪುಟ್ಟ ದಿನ ಭೋಜೆ ಬರ್ತೀನಿ ಅಪ್ಪ ಈ ರೆಂಚಿ ಅಂದ್ಯ ಶಿವರಾಮ ಮದ್ನಾದಿ ಇನಿ ಮುಟ್ಟಲ ಪರೊಂದುಲೇ ಐತೆ 14 ದಿನ ದಿಂಚ ಓ ರಾಮದೇವ ಒಂಜಿ ನಾಲ್ಕು ಕ್ಲಬ್ದ ದನಿ ನೀ ಗೊತ್ತುಂಡು ಭೋಜನ ಏರ್ ಗೊತ್ತುಂಡ ಗೊತ್ತುಂಡಿ ಭಜನೆ ಭೋಜನೆ ಕೆಪ್ಪೆ ಗುರುವೆ ಭಜನೆ ಮನ್ನ ಅಡ್ಡ ಬುದಾರ ಹೇಗವು ಅವೊಂದು ಹೇಗೆ ನಾಲ್ಕು ಕ್ಲಬ್ ಉಂಡು ಐಕೋ ಭಜನೆ ಭಜನೆ ಬುದಾರ ಈ ಹೆಂಗ್ ಕೊಂಡರಲ್ಲಿ ಅಂಚತ್ತು ಅವ ನಾಲ್ಕು ಕ್ಲಬ್ದ ದನಿ ಒಂಜಿ ದೇವಸ್ಥಾನದ ಮುಕ್ತೇಶ್ವರೇ ಈತ ಮರ್ಯಾದೆ ಪುನಗ ಅವನ ಗಂಗಸರ ಬರ್ಕೊಂಡು ಚಕ್ಕ ಅನೇಕ ಅರ್ಥಂಡೆ ಚಕ್ಕ ಓ ಚಕ್ಕ ಏರಿಯ ಯಾನಿಯ ಏರಿ ರಡ್ಡಲ ಸೂಡಿ ತೋಜಿನ ಏರು ಕೊಂಜಿ ಒಂದು ಗೊತ್ತಾಗ ಶಿವರಾಮ ಅಲ್ಲ ಪೂಜೆ ಬತ್ತಿ ಅವ್ವ ವಿಠಲ ವಿಠಲ ಪಾಂಡುರಂಗ ಜಯ ಪಾಂಡುರಂಗ ಜಯ ಪಾಂಡುರಂಗ ಭಜನೆ ಮೂಲ ದೇವರು ಮೂಲ ಒಂಜಿ ನರಮಾಣಿ ಒಂಜಿ ಭಾಷೆ ದೇವನ ಒಂಜಿ ಒಂಜಿ ಗೌರವ ಮರ್ಯಾದೆ ನಾಲ್ಕು ಕ್ಲಬ್ದ ದನಿ ಇವೆ ಅಪ್ಪ ಒಂಜಿ ಗಂಗಸರ ಬರ್ಕೊಂಡು ಅರ್ಥ ಬಜಾಕಿ ಆನತ್ತ ಶಿವರಾಮ ನಿನಗೆ ಸಮಾಧಾನ ಸಮಾಧಾನ? ಮದುವೆ 14 ದಿನಟು ಎನ್ನ ಪಿತ ಶಿವಪಡಿಕೆ ತಂದು ಭಜನೆ ಮಲ್ಪುಲೆಕ್ಕ ಮಲ್ತಾರತ್ತ ಶಿವರಾಮ ಯಾನ್ ಬೋಡುಂದ ಭೋಜ ಯಾನ್ ಬೋಡುಂದ ಈ ಒಂಜಿ ಬಾಲದ ಕಂದ ಭಜನೆ ಮಲ್ಪುಲೆಕ್ಕ ಮಲ್ತಾರತ್ತ ಭಜನೆ ಮಲ್ಪಮ್ಮ ಭಜನೆ ಅಪ್ಪಲ ಮಲ್ಪೋಡು ಭಜನೆ ಬಂಡದ ಅದೇ ಆ ಭಕ್ತಿಯಿಂದ ಜಗದೀಶನನ್ನು ಭಜಿಸುವುದು ಭಜನೆ ನೆನೆಯುವುದು ಭಜನೆ ಗೊತ್ತಾಯ್ತಾ ಭಜನೆ ಮಲ್ಪೋಡು ಭಜನೆ ದೇವರನ್ನ ಕೈತ್ತಲು ಪೋಯರ ಒಂಜಿ ಲೆಂಚಿತ್ತಿಲೆಕ್ಕ ಮೇರೆ ಶ್ರೀಧರಣ್ಣ ಗೊತ್ತುಂಡ ಪುರಂದರದಾಸರು ಬಂದರೆ ಗೊತ್ತುಂಡ ಭೋಜ ರಾಮನಾಮ ಪಾಯಸಕ್ಕೆ ಕೃಷ್ಣನಾಮ ಸಕ್ಕರೆ ರಾಮನಾಮ ಪಾಯಸಕ್ಕೆ ಕೃಷ್ಣನಾಮ ಸಕ್ಕರೆ ಮದ್ಮೆ ಆದ 14 ದಿನಟು ಭೋಜೆ ಕುಲ್ದೆ ಕೊಕ್ಕರೆ ಮಂಡ ಸಮಾಧಾನ ಮಂಡೆ ವೆಚ್ಚೊಡಪುನಗಾರ್ ಭಜನೆ ಬಂದ್ಪೇರು ಭಾಷೆ ಒಂಜಿ ದೇವರನ್ನ ಭಕ್ತಿಗೀತೆ ಎಂಚಲ ಅಂಚಿನ ಸಾಹಿತ್ಯ ಇರಲ ಬಾಡ್ವೇರ ಅವಾಗ ಮಂಡಸ ಮಂಡ ಭೋಜ ಮೇಗ ಶಿವ ಶಿವ ಎನ್ನದ ನಾಲಿಗೆ ಯಾಕೆ ಚಕ್ಕಕ್ಕ ದೇವರನ್ನ ಆ ನೆನೆ ಒಂದಿನ ನಾಲಿಗೆ ಶಿವ ಶಿವ ಎನ್ನದ ನಾಲಿಗೆ ಯಾಕೆ ಆ ಕುಲೆಯನ್ನು ನನಗೆ ಕಟ್ಟಿದೆ ಯಾಕೆ ಮಂಡೆ ವೆಚ್ಚೊಡಪುನಗಾರ್ ಭಜನೆ ಬಂದ್ಪೇರು ರಾಧೇಶ್ವರಮಣ್ಣ ರಾಧೆ R R show R R show ಅಲ್ಲ ಮೇಕ್ ಏ ಪೇಪೆ ಕಾಬು ಬಂದ್ರೆ ಗೊತ್ತು ಅಂದ್ರೆ ಮೊದಲ ಕುಲೆ ಉಂಡು ನೀನು ಕರ್ನಾಟಕ ನಮ್ಮೆ ನಾರಾಯಣ ಐಕ್ ಐಕ್ ಈ ನಮ್ನೆ ನಿಂಗೊಂದು ಬರ್ತದೆ ಆಪುಣಮೆ ಆಪುಣಮೆ ಅಮೂಲ ಶಿವ ಶಿವರಮಣ್ಣ ಎಲ್ಲ ಅಮ್ಮ ಅಂತಲೇ ಪ್ರಪಂಚದ ಅತಿ ಎತ್ತರದ ಮಹಿಳೆ ಅತಿ ಎತ್ತರದ ಮಹಿಳೆ ಪೋಲ್ಟರ್ ಗ್ಯಾಸ್ ಅಪ್ಪೆಗೆ ಪಂಪಿಂತುಲ ಏರ್ಲೆ ನೋಡಿ ಅಪ್ಪೆ ಮಕ್ಕಳ ಮಕ್ಕಳದಲ್ಲ ನಾರಾಯಣ ಮಕ್ಕರತ ಅಪ್ಪೆ ಬಣ್ಣಾಂಡೆ ಅಪ್ಪೆ ಅಮ್ಮೆ ಬಣ್ಣ ಅದು ದೋಸ್ತಿ ಜಾತ ಇದು ಮುಟ್ಟ ಇದು ಮಲ್ಲ ದೋಸ್ತಿ ಅಪ್ಪೆ ಮರನೇ ದೋಸ್ತಿ ಕೈ ಕೈ ಬರ್ತಂದು ಹೋಗುಣಿ ಅಪ್ಪಲ ಬಯ್ಯ ಗಾರಿ ಕತೆಗೆ ದೇವಸ್ಥಾನಕ್ಕೆ ಮಾತ್ರ ಶಿವರಮಣ್ಣ ಶಿವರಮಣ್ಣ ನಾನೇ where is my ladies father ಎನ್ನ ladies father ladies father ಸೂಡಿ ಶ್ರೀಧರ ತೂಲ ತೂಲ ಅಮ್ಮೇರೆ ಪಾತಿಲ್ ತೂಲ ಅಮ್ಮೇರೆ ಮಗ ಸೂಡಿ ಇಂಚಿನ ಆನ ಆನ ರೀತು ಮಲ ಅಂಚಿನ ರೀತಿನ ಮಗಳ ಕದ ನೀ ಬರೋರು ದಾದಯ ಎಂಕಿಮ್ಮೆ ಒರಿಯ ತಮಗೆ ಸೂಡಿ ನಾನು ಗೊತ್ತು ನೀ ಶಿವರಮಣ್ಣ ತಾನೆ ಭಜನೆ ಮಲ್ಪ ಲೆಕ್ಕ ಬರ್ತಾರಂತೆ ನಾನು ಭಜನೆ ಮಲ್ಪೋ ದೇವರನ್ನ ಕೈತಲ್ಗೋ ಪಾಪ ನಮ್ಮೆ ಗುರು ಗುರು ಗಿಲ್ ಗುರು ಮರ್ಯಾದೆ ಒಂಜಿ ಮಗೆ ಎನ್ನ ಶಿವರಾಮಗ್ ಮರ್ಯಾದೆ ಇದ್ಯಾ ಗಂಗಸರ ಬರ್ದು ಬಿಲ್ದಿದ್ದು ಬರ್ಕೊಂಡು ಅಣ್ಣಗ ಅರ್ಥ ಜಯ ಕೊಂಜಿ ಬರ ಈ ಶಿವರಾಮಣ್ಣ ಸಿಕ್ಕಿ ಯಾನು ಮೊಲ್ಲ ಮಂಡೆ ವೆಚ್ಚೋರು ಸೀದಾ ಬೈದಿನ ಮಾರ್ರೆ ಕಾಸ್ಕೊರೆ ನೆನಪಿಜ್ಜಿಂಗ್ ಒಡೆದಿನ ಟೆನ್ಷನ್ ಅಯ್ಯ ಗಂಗಸರ ಒಂಜಿ ಪಿಂಟು ಬರ್ನ ಈತ್ ಹೋಪ ದೊಡ್ಡ ಪಿಂಟು ಬರ್ನ ಬರ್ಬಿಲ್ಲ ಸಾರತ್ತೇಳು ತೇಲ್ಪ ರೂಪಾಯಿ ಸ್ವಲ್ಪ ಪೈಸಾ 99 ಯೂನಿಟ್ಗಳು ಶಿವರಮಣ್ಣ ಪರ್ತಿನ್ಯಾನ್ ಅಮಲಾತಿನಾಗಿ ಮುಜಿಗಾಸ್ತೆ ಎಲೆಕ್ಟ್ರಿಕ್ ಬಿಲ್ ಕೊರೊಂದು ಅಡಬ್ಬೆ ಕೊಡೊಂಬೆ change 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 ದೇವರನಾಜೆ ಸತ್ಯ ಅಂತ ನಿಕ್ಕೆ ಏನು ಪೊದು ಮಲ್ಪಾಯ ಚೆಕ್ ನಿಕ್ಕ ಅಂದೆ ಎಲೆಕ್ಟ್ರಿಕ್ ಬಿಲ್ಲೇ ನಿಕ್ಕ ಬದಲಾನು ಮಾರೆ ಈ ಬುಡ ನಿನ್ ಬುಡದು ಮಾಮಿ ಇಲ್ಲ ತಂದು ಮದುವೆ ಅಂಡ ಬಚ್ಚಿ ಬಚ್ಚಿ first first item ಕೋಡಸ್ rum you can go no one number ಕೋಡಸ್ rum ಯಾನ್ ಪಾಡ್ನತ್ತವು ಯಾರನ್ನ ಬಿಲ್ ಕಾಣದ ಮಾರಾಯ ಕೋಡಸ್ ರಮ್ ಮೇರ್ನ ತಂದು ಎದುರ್ದ ಟೇಬಲ್ the ಜನಟ ಕಷ್ಟ ಸುಖ ಪಾತಿರ್ದ ಅರ್ನ ಬಿಲ್ಲಿನ ಯಾನ್ ಕೊರ್ಪಂದ್ ಭೋಜನೆ ಬಣ್ಣ ಅವನಿಗೆ ಬಾರಿ ಮರಣ ಮೇಗ್ನಿ ಗಂಗಸರ ಜಾಸ್ತಿ ಆಗಿಬಿಟ್ರೆ ಎದುರ್ದ ಬ್ರದರ್ ಆಪಿನ್ ಇದನ್ನ ಬ್ರದರ್ ಲೆಕ್ಕ ಬಗ್ಗೆ ಬಿಲ್ ಯಾನ್ ಕೊರ್ಪ ನೈನ್ ಪಾರ್ಪುಂಡ್ ಅಂದೆ ಶಿವರಮಣ್ಣ ಎಮ್ ಎದುರ್ದ ಟೇಬಲ್ they ಮಸ್ತ್ ಫೀಲಿಂಗ್ಸ್ ಪಾತಿರಿ ಆನಲ ಸ್ಟೋರಿ ಎಲ್ಲಕನೆ ಹಿಂಗ ಮಸ್ತ್ ಫೀಲಿಂಗ್ ಆಂಡ್ ಬಿಲ್ ಯಾನ್ ಕೊರ್ಪ ಬಂಡೆ ಐಕ್ ಮಗೆ ಮಲ್ಲ ಐಟಮ್ನೇ ಪಾರ್ದಿ ನಿಂಗೆ ಬಕ್ಕ ಮಾತಾಡ ಬಿಲ್ ಕೊಡು ಮರ್ಯಾದೆ ಚಿಕನ್ 65 ಅವ ಇಲ್ಲ ಆಯನನೆ ಮಗೆ ಉಪ್ಪಾಟ ನಿಂಗಂತೆ ಧರ್ಮವತಿಕನಾಗ chicken 65 very good P fry P fry ಬಂಡದ ಮೇವು ಪಾಪ್ಲೆಟ್ ಫ್ರೈ ಐನ್ ಪಾಪ್ಲೆಟ್ ಬರೆಯಾರ ಅಪ್ಪ ಅವ ಅಲ್ಲಿ ಕಂಪ್ಯೂಟರ್ ಅತ್ತೆ ಬಿಲ್ ಹಾಕು ಕಂಪ್ಯೂಟರ್ ಮಾಂಜಿದ ಗುರ್ತಾಯ್ಯ ಬೀರಂಜಿ ಇಂಚಿನ ಶಿವರಮಣ್ಣ ಯಾನ್ ತಿಂದಿನಿ ಪಿ ಫ್ರೈ ಅತ್ತಿ ಯಾನ್ ತಿಂದಿನಿ ಕುರ್ಚಿ ನಿಕಲ నువ్వే ಇಂಚಿವಲ್ಲ ಎಂಚಿನ ಯಾನತೆನ್ನ ಕೊಡ್ತೀನಿ ಕುರ್ಚಿ ತಿಂದಿನಿ ಗೆತ್ತ ಮಾರಾಯ ಎಂಚಿನ ನೆನಪುಂಡು ಯಾನ್ ತಿಂದಿನಿ ಕುರ್ಚಿ ಶಿವರಮಣ್ಣ ಹಿಂಗ್ ಗೊತ್ತುಂಡು ಮೊಗಲ ಹಿಂಗ್ ಕೊಡ್ತೀನಿ ಕುರ್ಚಿ ಮೊಗಲುಂಡತ್ತೆ ಕುರ್ಚಿಗೆ ದಪ್ಪೊಡು ಸಜ್ಜಿಗೆ ಮೆತ್ತದು ಅಡೇನೆ ಎಣ್ಣೆ ಉಡುಪುಣಿ ಅವು ಮಾಂಜಿ ತಿಂದಿ ಬೊಕ್ಕ ಪಾತೆರೆ ಬಲ್ಲಿ ಕೊರೆ ಬರಲ್ಲ ತಿಂದಿ ಬೊಕ್ಕ ಪಾತೆರೆ ಯಾನ್ ತಿಂದಿನಿ ಕುರ್ಚಿ ಆಂಡ್ ಮಲ್ಲಜಿ ಕುರ್ಚಿ ಮಲ್ಲಾಂಡ ಮಾಂಜಾಪಿನಿ ಮನಿ ಬಚ್ಚಿ ಮನಿ ಬಚ್ಚಿ ಮನಿ ಬಚ್ಚಿ ಕುರ್ಚಿ ಮಲ್ಲಾಂಡ ಮಾಂಜಾಪಿನಿ ಓಂತಿ ಮಲ್ಲಾಂಡ ಓಂತಿ ಮಲ್ಲಾಂಡ ಚಕ್ಕ ಕಾಪಿನಿ ಈ ದಾದೆ ಮಾಂಡ ಸಮಾಚಾರ ಕೋಪಾರ್ನಿ ನೆಟ್ 200 ರೂಪೀಸ್ ಉಂಡು ಬಾಕಿ ತನಿಕ್ tips and chicken 65 ದಾನ್ ಎಲ್ಲ ತಿಕ್ಕರೆ ಬಂದ ಜೋಲಿ ಮಲ್ಪೋ ಅವ ಇದು ಇರ್ನಂಜಿ ವಿಸಿಟಿಂಗ್ ಕಾರ್ಡ್ ಇತ್ತಿನ ಅಪಣ ಈ ಮದ್ಮೆ ಗ್ಯಾರಂಟಿ ಅಮ್ಮ ಯಾನಿ ಕುಸಲ್ವಾತೆ ಅವ ಆಪದ ಪಾಪದ ಪೊಣ್ಣು ಮಾರೆ ಅವ ಎಲ್ಲ ಅಂಜಿನ ಪನ್ಪೆ ಕೇಂದ್ರ ಪನ್ಪೆ ಈ ಎಂಚೊಲ್ಲ ಕೇಂದ್ರ ಪನ್ನುಚೆ ತುಕ ತಿರುಗ ಕಾರ್ಡ್ ನೀರು ಬೈದಿನ ಎಂಚಿನೆ ತೋರದ ತೋರದಲಕ ತೋಚಿನ ಅಂಚದಲ್ಲ ಜತ್ತ ಕೆಬಿಯೊಂಜೇನ ಮಗ ಬೇಕಿನಿ ಆನೆ ಕೆಬಿಯತೆ ಓ ಅಂಚ ಟರ್ನ್ ಅನಗ ತೋಜ್ಜವು ಎಂಗಾತಿ the ಬಕ ದಾಲ್ ತೊಂದರೆ ಜತ್ತ ಸತ್ಯ ಬನ್ನೋಡು ದಯಬಣ್ಣ ಪೊಣ್ಣು ಜೋಕುಲು ಕಡೆ ಮುಟ್ಟ ಬಾಲ್ತೋರ ಬರೋಡತ್ತ ಸೀಕದಾಲ ಜತ್ತ ಎಂಚಿನೆ ಭೋಜನ ಸೀಕುಂಡಂದು ಕೆನ್ನಿ ನಿಕ್ಕೆ ಸೀಕದಾಲ ಜತ್ತ ನಿಕ್ಕೆ ಸೀಕ ಪತ್ತುಂಡಲ್ಲ ನನ್ನ ಪೊದುಮೆರ್ನೆತ್ತ ಈ ಬಾಯ ಮಗ ಓ ಇಲ್ಲ ಬಿಸ್ನೆಸ್ ದಾಖಲಾಪಿ ಗುರ್ಚಿ ಬಿಸ್ನೆಸ್ ದಾಖಲ ಎರವಲ್ಲಿ ತೆಲಿಪು ತೆಲಿಪು ಆಯ್ಸ ಗುರಿ ಎಲ್ಲೇ ಗುರಿ ಆತ ಎಂಚಿನೆ ಗುರಿ ಉಂಡಂದು ಕೆನ್ನಿ ಮೋನೆಟ್ ಗುರಿ ಬರೋಡು ನಪಕಲ ಲಕ್ಷಣ ಎಲ್ಲೇ ಗುರಿ ಅತ್ತ ನಿಕ್ಕೊಂಜಿ ಮಲ್ಲ ಗುರಿ ಯಾರು ದೇತಿ ಪೇರು ಐಟ್ ಬತ್ ಜೊತು ಓ ಮಾರೆ ಪಕ್ಕಡಿ ಇಬೋ ಅವ ಆಡ ವಾತ ಪ್ರಯೋಜನಕ್ಕೆ ಓ ಒಂಜಿ ಕಾರ್ ಕುತ್ತೇನ ಎಂಚಿನೆ ಮಿತ್ತು ಬೋಪಣೆ ಮುಟ್ಟತೆ ಮಿತ್ತು ಬೋನ ಒಂಜ ಜ್ಞಾನ ಸ್ಟೆಪ್ ಬೋನ ಹಿಂಗ ಗೊತ್ತಾಯ್ತು ಮಿತ್ತು ಬೋನ ಆಕ್ಷನ್ ಕೊರ್ಬುಜ ಓಲಲ್ಲಿ ಮರ್ಮಲ್ ಓಲಲ್ಲಿ ಲಿಬ್ರೆ ಬಡದಿ ರೆಡ್ ರೆಡ್ ಪಾತೆರ ಬಾಳ ತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆಯು ಓಡಿರವಲ್ಲಿ ಮೇ ಬಡಿದೆ ಮೇವು ಏಪ ಬತ್ತಿ ನೀರು ಏಪ ಬತ್ತಿ ನೀರು ಏನ್ ಮತ್ ಸಾಧಾರಣ 31 ವರ್ಷ ನಮ್ಮ ಪಾತೆರ್ನ ತಂದೆ ಬಡಿದಿಲ್ಲ ಬಕ ಅಡ್ಡ ವಾತರು ತುಲೆಗೆ ಶಿವರಾಮಣ್ಣ ಮೇರ್ನ ಅವಸ್ಥೆ ತುಲೆಗೆ ಮದ್ಮೆ ಮಗ ಪರ್ಪುಜಿನ್ ಬಂತೇನೆ ತುಲೆಗೆ ಪರ್ದು ಬೈದಿನಿ ಶಿವರಾಮಣ್ಣ ಇದರಲ್ಲಿ ಯಾವ್ದು ಮಾತಾಡುದು ಒರಿಜಿನಲ್ ಅದು ಹೆಂಡತಿ ಮಾರೆ ಅದು ಕುಲ ಇಲ್ಲ ಈಗ ಬಾತೇರು ಇಂದೇ ಇರ್ ಉಲೈ ಬಲೆ ತರೆ ಕೊಂಚೂರು ಎಣ್ಣೆ ಬಾರ್ದ ಬರ್ಚಮ್ಮ ಯಾನ್ ಎಣ್ಣೆ ಬಾರ್ಗೆ ಬರ್ತೀನಿ ನನ್ನ ಎಣ್ಣೆ ಬಾರ್ನ ಬಿರಿಯುಜ ಈ ರೆಡ್ಡೆ ಬಾಲತೆ ಬಾಲೆ ಬಾಲೆ ಜನ್ಮಡಾರ ಸಾಧ್ಯತಿ ಹೆಂಜೆ ಬಾಲೆ ಹೆಂಜೆ ಬಾಲೆ ಹೆಂಜೆ ಬಾಲೆ ಹೆಂಜೆ ಬಾಲೆ ನಂದಳಲ್ಲ ನನ್ನ ಸವತಿ ಒಲ್ತು ಬೈದಿನಿ ಫನ ಏ ನಿನ್ನ ಅಮ್ಮೆ ಮೇಯ್ಟು ಬೈದಿನಿ ಫನ ಒಲ್ತು ಬತ್ತ ವಾ ಬಸಟ್ ಬತ್ತ ಬಾಯಿ ಬಿಡು ತುಳು ಪಾತ್ರ ಅರ್ಥ ಆಯ್ತು ಕುಲೇಕ ಭಾಷೆ ಬರ್ತಿ ಬೇತೆ ಭಾಷೆ ಹೋಗಲ್ಲ ಬೇತೆ ಭಾಷೆ ಹೋಗಿ ಬೇತೆ ಹೋಗಲ್ಲ ಬರ್ಪುಜತ್ತ ಹೋಗಲ್ಲ ಉರ್ದು ಗಿರ್ದಲ್ಲ ಬರ್ಪುಜನಿ उर्दू फदेंगे हिंदी बनता हाँ हिंदी अभी बात मत करो ये भोज कुमार क्या क्या अभी बात मत मत करो। इसके अंदर दो दो है। क्या क्या? अंदर दो दो है ना ए तीन तीन है इंग दादा बोलेगे जी इंग ಏರಿಂದರೆ ನಾನು ಹೇಳ್ತಾವ ಹೋಜಾ ಹೆಚ್ಚಿ ಸಾರಿ ದಾದಾ ಏನೋ ಲವ್ ಮಾಡ್ತೊಂದಿಲ್ಲ ಭಾಷೆ ಜನ್ಮ ಹಂಗ ಭಾಷೆ ಜನ ಬೇಜಾರ ಬರ್ತೀನಾನೆದ್ರು ಭೂತಲಜ್ಜಿ ಪ್ರೇತಲಜ್ಜಿ ಪೋಯ್ದಲ್ಲ ಸೀದಾ ಬಂಡ ಸಮಾಜದಿಂದ ದಾನೇಶ್ವರ ಮಣ್ಣ ಮಣ್ಣು ವೆಚ್ಚ ಗೊತ್ತುಂಡೆ ಮಗ್ನ ದಾನೇಶ್ವರ ಮಣ್ಣ ನೆಲಟ್ಟಿದ ಕುಲ್ದಾರ್ ಮಿತ್ತು ಸೋಪೊಡುಗುಲ್ಲಿ ಈ ರಾಜೇಶ್ವರ ಮಂಡ ಮಂಡೆ ವೆಚ್ಚ ಗೊತ್ತುಂಡೆ ಯಾನ್ ಸರಿ ಮಲ್ಪತ್ತ ವಾದಿರಾಜ ಅರಸು ಕ್ಲೀನ್ ಆಪು ಮಗ್ನ ಪದ್ನಾಜಿ ದಿನ ಮುಲ್ಪಿದ ಸೋಪಡುಲ್ಲ ಶಿವರಾಮಣ್ಣ ಪಂಡೇರ್ ನನ್ನ ಪೇರೆಂಟ್ಸ್ ಎಂಜಿನೇ ಶಿವರಾಮಣ್ಣ ಎನ್ನ ಮಗನ ಫಸ್ಟ್ ನೈಟ್ ದಂಜಿ ಕತೆಗೆ ಎಲ್ಲಿ ಶಿವರಾಮಣ್ಣ ಒನಮ್ಮ ಎಂಡವನ ಬಗ್ಗೆ ಎಡವನ ಯಾನ್ ಪಂಡ್ರ ಬಲ್ಲಿ ಆಂಡಲ್ ಇಡ ಪನ್ಪುಣ್ಯ ಒನಮ್ಮ ಹಗುರ ಹಗುರ ಮದ್ಮೆ ಅದು ಪದ್ನಾಜಿ ದಿನ ಶಿವರಾಮಣ್ಣ ಎಂಗ್ಲ first night first night ದಾನಿ ಸರ್ವೇ ಸಾಮಾನ್ಯವಾದ ಮಾತಿರ್ಲಿ ಲವ ಲವ್ ಕಿಡುಕ್ ಬರುತ್ತೆ ಶಿವ ಅಂದಮ್ಮ ಮದ್ಮೆ ಬಂಡ ಅಂಚಿನತ್ತ ಮದ್ಮೆ ಬಂಡ ಅವು ಒಂಜಿ ಜನ್ಮ ಜನ್ಮದ ಒಂಜಿ ಹನುಬಂಧ ಮಗ ಮದ್ಮೆ ಬಂಡ ಅವು ಜೀವನದ ಒಂಜಿ ಪ್ರಥಮ ಘಟ್ಟ ಯಾನ್ ವಿಚಾರ ಮಾಡಿಲ್ಲತ್ತ ಹೆಂಗೂ ಆ ಗಟ್ಟೋಗ್ಲ ಬಾರಜ್ಜತ್ತ ಭಾಷೆ ಜನ್ನಿನಾರ ಮಂಡಿ ಬಂದ ಮದುವೆ ಆದ ಫಸ್ಟ್ ನೈಟ್ ದಾನಿ ಲವ್ ಲವ್ ಕಿಡುಕ್ ಪ್ರತಿ ಶಿವರಾಮಣ್ಣ ಫಸ್ಟ್ ಇರೆಗದಾಯಪ್ಪ ಫಸ್ಟ್ ನೈಟ್ ಇನ್ನು ಫಸ್ಟ್ ನೈಟ್ ಕತೆಗೆ ಇನ್ನ ಪ್ರಾಯನೇ ಇಲ್ಲ ಅಂಜುದಿಲ್ಲ ಆ ರಾಜನ ಹೊರವರ ಚಪಲ ಚೆನ್ನಿಗರ ಪಾಡದೆ ಮಿಲ್ಕ್ ಮಾತ ಸೆಂಟ್ ಸ್ಪ್ರೇ ಮಲ್ತೆ ಹೌದೇ ಹೌದೇ ಸೆಂಟ್ ಅವು ಉದಾಲ್ ಬತ್ತಾನಿ ಲೆಕ್ಕ ಮಂಡ ಸಮಾಜ ಸುವಾಸನೆ ಬೀರಿಯರೆ ಪರಿಮಳ ಅಂಚೆ ಪ್ರಶಾಂತವಾಯಿನಂಚಿನ ವಾತಾವರಣ first night first night first night ಯಾನ್ಲ ಎನ್ನ ಫಸ್ಟ್ ನೈಟ್ ದಾನಿ ಯಾನ್ ಇಂದು ಎನ್ನ ಮುಗ್ಯ ನಾಡು ಐದು ಬೊಕ್ಕ ಇರ್ನ ಸುರುಮಲ್ಪ್ಲೆ ಯಾನ್ ಎನ್ನ ಮಂಡೆ ವೆಚ್ಚದ ಕತೆ ಬಾತಿರ್ನು ಜಾಲಿ ಬಾತಿರ್ನ ತಿರ್ಡ ಭಾಷೆ ಜನಿನಾರು ಫಸ್ಟ್ ನೈಟ್ ದಾನಿ ಕುಲ ಒಂದೇ ಶೃಂಗಾರಮಯ ವಾತಾವರಣ ಮದಿಮಾಲೆ ಐತೋಡು ಜಲ್ಲಿ ಮಲ್ಲಿಗೆ ದೀದು ಕೋಣದಲ್ಲ ಎಂಟರ ಒಂದುಲ್ಲ ಪ್ರಶಾಂತವಾಯಿನ ವಾತಾವರಣ ತಂಗಾಳಿ ಬೀಜೊಂದುಂಡು ತಂಗಾಳಿ ಹೊಲ್ತಿರ್ನ ಅಮ್ಮಲ್ತಿ ಬೀಜುನ ಕೋಣೆ ಬಂದಿದ್ದೆ ಮಾರೆ ಓಡೆ ಬೀಜುನಿ ದಾದ ಸಾವು ಏನ್ ಮಠ ಬೀಜ ಉಂಟು ಬೀಜರ ಇರ್ನಿಲ್ಲ ಹತ್ತರ ತಟ್ಟಿದೆ ಬೀಜ ಅಂದ್ರೆ ಸೈಪಿ ನಾವು ಮನೋದವಿಲ್ಲ ಪುಣ್ಣು ಬತ್ತಲ್ಲಿ ಶೃಂಗಾರಿ ಪುಣ್ಣು ಬತ್ತಲ್ಲಿ ಲೋಟಿ ಹಿಡಿಜ ಪೀರ್ಗಂಧತ್ತಲ್ಲಿ ದಿಯಲ್ಲಿ ಶಿವರಾಮಣ್ಣ ಉರಿ ನಡೆ ಉಪ್ಪುದಿ ಎರವಲ್ಲಿ ಮಣಿಪಂದ ಅಂಜೆ ಬತ್ತಲ್ಲಿ ಪೇರ್ದಿಯಲ್ಲಿ ಸೀದಾ ಈಗೇನು ಕುಡರ ಬಣ್ಣಗ ಶಿವರಾಮಣ್ಣ ಕೈಟ್ ಬಿಸತಿ ಬತ್ತೊಂದು ಬರೋದಿಲ್ಲ ನಿನ್ನೆ ಹೆಚ್ಚಿನ ಅಂಶೊಂದು ಆಪಲ್ ಕಟ್ ಮಲ್ಪೆರಡು ಎನ್ನ ಥಿಂಕಿಂಗ್ ಶಿವರಾಮಣ್ಣ ಬೈತಾನೆ ಇಂಚ ತೂಪೆ ಬೆಡ್ ಉಂಟು ಒಂದು ಬಿಸತಿ ಇಂಚ ಪತ್ತೊಂದ ಪಾಡು ಮಗ ಬಿಸತಿ ನಿಕ್ಕ ಅಡೆಗೆ ಮಂಚದಡಿಗೆ ನೂರು ಜತ್ತಾಡು ಜುವತ್ತಿನೇ ಜಪ್ಪೆನ ಶಿವರಾಮಣ್ಣ ಅಲ್ತ್ರದೊಂಜಿ ಪಾರೊಂದು ಬೈದೆ ಗೊತ್ತುಂಡಿ ದಾಯ ಗೊತ್ತುಂಡಿ ಫಸ್ಟ್ ನೈಟ್ ತಾನೆ ಮದುಮಗಳಿಂದ ಮದುಮಗನಿಗೆ ಚೂರಿ ಇರ್ತಾನೆ ಗಿನ್ನಿಸ್ತಾಕಲೆ ದಾಯ ಬಂಡೆ first night good night ಮತ್ತೆ ಛವಾಡಿ ಜೆತ್ತೆ ಹಾನಿ ಜೈದಿನೇ ಶಿವರಮಣ್ಣ ಬೆಡ್ರೂಮ್ ತೂತುಜಿ ಗೊತ್ತುಂಟು ಆನಮ್ಮ ವಾದಿರಾಜ ಅರಸು ಬತ್ತನ ಕುಲೇನು ಕೊನಪೆ ಕೊನದು ಕಾರ್ಪೊರೇಷನ್ ದಾಗಲ ಒಮ್ಮೆಲ್ ಬತ್ತು ವಾದಿರಾಜ ಅರಸು ಓ ಚಕ್ಕ ಬೇಗ ಅక్కడ ಬತ್ತೇನು ಮಾರ್ರೆ ಭಾರಿ ಬಂಗುಡು ಇನ್ಫ್ಲೂಯೆನ್ಸ್ ಬೈದಿ ಸೂರಜ್ನ ಇನ್ಫ್ಲೂಯೆನ್ಸ್ ಅಂದಾಂಡೆ ಇನ್ನು ಇದೇ ಬೈದಿ ಎಲ್ಲಿಯ ವಾದಿರಾಜ ಅರಸು ಬರೊಂದುಲ್ಲೇರಿ ಇನ್ನು ಬೇತೆ ಅರ್ನ ಮಗೆ ವಾಮನ ಅರಸು ಪುತ್ರಿಗೆ ಪುತ್ರಿಗೆ ಪಪ್ಪ ಅಲ್ಲೇರು ಅಪ್ಪಾಜಿ